ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ನಿಕು ಲಾಸ್ಟ್ ವಿಡಿಯೋ ತೂದಿತ್ತಡ ಅವೇ ವಿಡಿಯೋದ ಕಂಟಿನ್ಯೂಷನ್ ಪಾರ್ಟ್ ಒಂದು ವಿಡಿಯೋ ಮಸ್ತ್ ಮಲ್ಲಾಪುನಂದು ನಾನು ಅಡೇಗೆ ಕಟ್ ಮಲ್ತೆ ಎಂಡ್ ಮಲ್ತೆ ಬೊಕ್ಕ ಒರೆದಿನೇನು ಇನಿ ಪಾಡೊಂದುಲ್ಲೆ ಆ ವಿಡಿಯೋ ತೂತು ಜರ ಬೇಗ ಪೋದು ತೂಲೆ ಬೊಕ್ಕ ಬತ್ತದು ಈ ವಿಡಿಯೋ ತೂಲೆ. ಅಲ್ಲ ಯಪ್ಪ ಟ್ರೀಟ್ ಚಾಕ್ಲೇಟ್ ಕಾಡು ಒಂಚಿ ಡೈರಿ ಮಿಲ್ಕ್ ಕೊರಿ ಐ ಗಿಫ್ಟ್ ತಿಕ್ಕಿನ ಒಂಜಿ ಡೈರಿ ಮಿಲ್ಕ್ ಕೊರಿ 5 ಸ್ಟಾರ್ ಕಂತೆ ಬಟ್ ಐ ಹೇಟ್ 5 ಸ್ಟಾರ್. ಆವ್ ಇದು ಕೊರ್ತಿನ 5 ರೂಪೀಸ್ ಇಡಿ ಅಲ್ಲಿ ದಾಕ್ತನೆ ಬಾಲೆ ಚಾಕ್ಲೇಟ್ಸ್ ಒರಿದುಂಡ ಬ್ಯಾಗ್. ಓಕೆ ಏರಿಗ್ಲ ಕೊರ್ರೆ ಉಂಡ ನಾನ ಏ ತೋರಿದು ನಾನು ಅಂಜಿದೆ ಎಂಚಿನ ಡಬ್ಬ ಓಕೆ ಎಂಚಿನ ಅತ್ತು ಬಾಲೆ ಈ ಪಂಡ ಯಾನು ಬಸ್ ತಕ್ಕಲೆ ಪೂರ ಕೊಡ್ತೀನಿ ಇಜ್ಜಿ ಅಮ್ಮ ಅಂದು ಫ್ಯಾನ್ ಆಫ್ ಮಲ್ಪುಗೆ ಅವೇ ಶಬ್ದ ಕೇಳೋದು. ಕ್ಲಾಸ್ ಅರ್ಧವಾಸಿ ಮೆಲ್ಲ ಇಂಚದೆ ಇದೆ ಅಂದ ಎಕ್ಸ್ಟ್ರಾ ಪೂರ ಏರದೆತ್ತೇರ ಕೆಲವೇರು ಮಲ್ಲೇಜ್ ಬೋಡಿ ಗಂಚ ಮಾತಾ ಕ್ಲೋಸ್ ಇತ್ತಿನ ಕಲೆಜಿನ ಮರಾಠಿ ಮುಷ್ಕೊರೋಣ ಒರಿಯನಂತೆ ಅಂತೂಯ ಓಡೇದೆ ಪುಂದಿಲ್ಲ ಅಂತ ಐ ಬಾಲ್ತೆ ಐನ ಶೋರ್ ಪರ್ತಿಯ ಬ್ಯಾಗ್ ಪೂರ ಬ್ಯಾಗ್ ಬಿರ ಪಾಟ್ ತಿನ್ಪುನ ಫ್ರೆಂಡ್ಸ್ ದೆಪ್ಪು ಯಾ ಇಂಚ ಡಿಸ್ಟ್ರಿಬ್ಯೂಟ್ ಮಾಡ್ತು ಇಂಚದೆ ಮಲ್ಲೇಜ್ ಫ್ರೆಂಡ್ಸ್ ಇಟ್ಸ್ ಓಕೆ ಒರಿಯನ್ ತೂತಾಂಡ್ ಯಾ ಇಲ್ಲ ಐ ಬಾಲ್ತೆ ಅತಿ ತೂಂಡ ಆತೇನ ನಿನ್ನ ರಿಯಾಕ್ಷನ್ ಅತ್ತು ಬುಡೇರಿ ಇತ್ತಿಜಿ ಐ ಬಾಲ್ತೆ ಅತ್ತೆ ಪತ್ತು ದಾತನ ಅಪ್ಪಗೆ ನಿಂಗೆ ಗೊತ್ತಿತ್ತು ನಾ ಬಲ್ಪಿಂದ ಮುಲ್ಪ ಪತ್ತು ದಾತ ಓಕೆ ಮಲ್ಲೇಜಿ ಬರ್ಡೇ ಪೂರ ಅಂಚ ಆಪು ಫ್ರೆಂಡ್ಸ್ ಅತ್ತ ಫ್ರೆಂಡ್ಸ್ ನ ಕುಲ್ ಬ್ಯಾಗ್ ಕೈ ಪಾಡ್ದೆ ಫಿರ್ ಫ್ರೆಂಡ್ಸ್ ಏಜೆಂಟ್ ಎತ್ತೆ ಹೊರಿ ದಾತು ಯಾರು ಟೀಚರ್ಸ್ ಇಗ್ಲ ಕೊರಿಯಾರಾ ಸೊ ಯು ಆರ್ ಹ್ಯಾಪಿ ಒಂದು ಪೂರ ಪನ್ಪೆರಾ ಬರ್ಡೇ ಸಾಂಗ್ ಮಾತ ಪನ್ಪೆರಾ ನಮ್ಮ ಕಿತ್ತೆ ಸಂಸ್ಕೃತ ಪಂಡನ ಅಂದ ತುಕ ಪನಗೆ ಐ ಡಿಡ್ ಯಾನ್ ಪಕ್ಕನೆ ಇಂಚೆ ಕಲ್ಪೋಡ್ ಬಾಲೆ ಅಂಚ ಪನಗೆ ಬಾಲೆ ಓಕೆ ಸಂಸ್ಕೃತ ವಿಶ್ ಬರ್ಡೇ ಸಾಂಗ್ ಸಂಸ್ಕೃತ ಉಂಡೆ ಓ ಇಂಗ್ಲಿಷ್ ಹ್ಯಾಪಿ ಬರ್ಡೇ ಟು ಯು ಅತ್ ಬೊಕ ಪನಗೆ ಜಸ್ಟ್ ಒನ್ ವರ್ಡ್ ಪನಗೆ ಟೆಲ್ ನೋ ಬಾಬು ನಾಚಿಗೆ ಹಾಕ್ತಾರೆ ಬೊಕ್ಕ ಪನ್ಪರ ಏನಕ್ಕೆ ಬಿಟ್ಟು ಪನ್ಪರ ಈ ವರ್ಷದ ದಿಂಚನಾ ಫಿಫ್ತ್ ದಿಂಚ ಮಾತೆರೆಗ್ಲ ಬರ್ಡೇ ವಿಶ್ ಸಂಸ್ಕೃತ ಪನರೆ ದಾಟ್ಸ್ ಗುಡ್ ಐ ಲವ್ಡ್ ಇಟ್ ಎಂಕ್ ಒಂಜಿ ವರ್ಷದ ದಿಂಚ ಒಂದು ವಿಷಯನೇ ಗೊತ್ತುಜಿ ವಾವ್ ಸೀರಿಯಸ್ಲಿ ಈ ಪಂಡಾತ ಹೆಂಗ್ ಗೊತ್ತು 1000 ಟೈಮ್ಸ್ ಪಂತು ಜಬಾಲೆ ಈ ಪಂಡಾತ ಬಾಲೆ ಈ ಎಂಕ್ ಪಂಡ ಗೊತ್ತಾಪು ನೀ ಹೆಂಗ್ ದಾದ ಪಂಜಿನ ಹೆಂಗ್ ದಾದ ಗೊತ್ತಾಪು ಬಾಲೆ ಶಾಲೆಡಾಯ್ನ ಯು ಶುಡ್ ಟೆಲ್ ಮೆಸೇಜ್ ಹೌ ಡು ಯು ವಿಶ್ ದ ಬರ್ಡೇ ಸಾಂಗ್ ನಾನ್ಸೆನ್ಸ್ ದಾದಾ ಮಾತ್ರ ಇಂಕ ಆಕ್ಚುಲಿ ಇದ್ದ ಬಡ ಅವನು 5 ಸ್ಟಾರ್ ತಿನ್ಪುಚಿ ಅಯ್ಯೋ ಯಾ ಎಂಕುಲ್ ಅಲ್ಪಡ್ದೆ ಬಂದಾಗ ಚಾಕ್ಲೇಟ್ ಕೇಕ್ ಪತ್ತೊಂಬ ಇದೋಡ ಓ ನೋ ಯಾನ್ ಪೋಪುಜಿತ ನೋ I forgot. Wow, that's your mistake, not mine. Ite nan ಎಂಕುಲ್ ರಾತ್ರಿ ದಾದ ತಿನ್ಕ ಅಮ್ಮ ಮ್ಯಾಗೆ ಬೊಚ್ಚಿ ನೋ ತನಿಷ್ ನಿಕ್ ಜ್ವರ ಪೋಯ್ನಿ ಮಾತ್ರ ಬರ್ಡೇ ಅಂತ ಅವೇ ಪಂದು ಮಂಗೆ ಮಂತದು ದಾದೆ ಬಂದೆ ಏರ ಎಂಕ್ ಕಮೆಂಟ್ ಮಲ್ತದಿತ್ತೇರ್ ಗೊತ್ತುಂಡ ಬಾಲೆಗ್ ಹುಷಾರಿಜ್ಜಿ ಪ್ಲೀಸ್ ಅಂಚ ಮಲ್ಪರೆ ಬಲ್ಲಿ ಎಣ್ಣೆದ ತಿನ್ನರೆ ಬಲ್ಲಿ ಗಂಜಿ ಕೊರೋಡಂದು ತೂಲೆ ಯಾನ್ ಕೊರ್ಪೆ ಬಟ್ ಐ ತಿನ್ಪೇನ ಕೇನ್ಲೆ ಗಂಜಿ ತಿನ್ಪನಾಯಿ ಅಂಚ ಪನರೆ ಬಲ್ಲಿ ಬಾಲೆ ಅಂಚ ಪನ್ಪುಜಿ ಮತ್ತೆ ಎಂಕ್ ಐತ ಟೇಸ್ಟ್ ಜ್ವರ ಇಜ್ಜಂದಿನ ಪಗನೆ ಆಯ್ಗ ಆಸೆ ಆಪುನು ಟೇಸ್ಟ್ ಇದದಂಡಲ್ಲ ತಿನ್ಕ ಅಂದ್ ಆಯ್ ಆತ ತಿಂತು ಜೆ ನಾ ಏದು ಪೊಟ್ಯಾಟೊ ತಿಂದ ಬಲೆ ಇಂಚ ಕಣಲೆ ಅವು ಅಪ್ಪಗ ಅಮ್ಮ ಎಲ್ಲೆ ಎಲ್ಲ ಬಲೆ ಎಲ್ಲೆ ವೈ ಬೊಕ್ಕ ಜ್ವರ ಬಂದಾಗ ನೀವು ಅನ್ಪುಗ ಅಪ್ಪಗ ಟೇಸ್ಟೇ ಪೋದು ಪುಣ ಇತ್ತ ಎಣ್ಣ ಬಾಯ್ದ ಅಪ್ಪಗ ಯಾನಿ ಒಟ್ಟು ಏತು ತಿಂತ 3 ಏನ ಮೋನೆ ತಾಗ ಉಚ್ಚಿ ಅಪ್ಪಗ ಯಾನ್ ತಿನ್ನಗ ಯಾನ್ ದಾದ ತಿನ್ನೋದುಲ್ಲ ಯಾನ್ ಪಂಡ ನುಪ್ಪೇನ ಅಂದ ಬೊಕೆ ದಾಯ ನಡ ಮಲ್ಪೈನಿ ಹಠ ಈರತ್ತೆ ಯಾನ್ ಪಣೊಂದಿತ್ತೆ ಅಂದ ಐ ದುಂಬೆ ಪನೊಂದಿತ್ತೆ ಅಪ್ಪಗ ಮಲ್ತುಜಿ ಜ್ವರ ತಾನಿ ಐ ಡಿಮ್ಯಾಂಡ್ ಮನ್ಪುನಾಗ ಸ್ವೀಟ್ ಅದ್ ಕೆನ್ನಾಗ ಎಂಕ್ ಪಾಪ ತೋಜುದ್ ಯಾನ್ ಮಲ್ತೆ ಪೊಟ್ಯಾಟೊ ಪೂರ ಯಾನ್ ಆಕ್ಚುಲಿ ಕೆನ್ನೆ ಮಮ್ಮ ಇರಿ ಎಪ್ಪ ಮನ್ಪುಗ ಬಟಾಟೆ ಅದ್ ಇರು ಬಲೆ ನಿ ಮನ್ಪುಗ ಯಾನ್ ಉಪ್ಪಡ್ ಮಲ್ಲ ಅಂದ ಓಕೆ ನಾನು ಹೇಳ್ಬೋಕೆ ಜ್ವರಕ್ಕೆ ಏನು ಅಲ್ವಾ
ಜ್ವರ ತಪ್ಪಗಕ್ಕೆ ಏನೋಜಿ ದಾದ ಬೋಡ್ ಬಾಲೆ ತಿನ್ನರೆ ದಾದ ಬೋಡ್ ಬಾಲೆ ತಿನ್ನರೆ ಅಂಚ ಪಂಡ ಅಲ್ಲ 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 ತುಲ ಪೂರ ಉಂಟು ಅತ್ತ ಚಾಕ್ಲೇಟ್ ಲೇಸ್ ಪೂರ ಅವು ಪೂರ ತಿನ್ನರೇನೆ ಬಲ್ಲಿ ಜ್ವರಕ್ಕೆ ನಾವು ಯು ಆಲ್ ರೈಟ್ ಮೂಜಿ ಪೀಸ್ ಪಟಾಟೆ ತಿಂದೆ ಬೊಕ್ಕ ಜಾಸ್ತಿ ತಿನ್ನರೆ ಆಗ ಫೈವ್ ಲಾಸ್ಟ್ 5 ತಿಂತಾನ ಮುರಾಣಿ ಬೊಕ್ಕ ಪೂರ ಅಂಚೆನೆ ಉರಿದಿತ್ತು ಬೊಕ್ಕ ಏನ್ ರಾತ್ರಿ ತಿಂತಿದ್ದತ್ತೆ ಅಯ್ಯೋ ಓಕೆ ಬಟಾಟೆದ ಕತೆ ಬಿಡ್ಲೆ ಐ ಜಸ್ಟ್ ಟೋಲ್ಡ್ ಆಯ್ಗ ಜ್ವರ ತಪ್ಪಾಗ ಆಸೆ ಜಾಸ್ತಿ ಆಪುನು ಜ್ವರ ಬುಡಿ ಬೊಕ್ಕ ನನಲ ಜಾಸ್ತಿ ಆಪುನು ಜ್ವರ ಬುಡಿ ಬೊಕ್ಕ ಜಾಸ್ತಿ ಆಪುನು ಕರೆಕ್ಟ್ ಜ್ವರ ತಾನಿರ ಆಸೆ ಆಪುನ ಅವಂದು ಜ್ವರ ಪೋಯಿ ಬೊಕ್ಕ ಮೇರ್ ಎಲ್ಲೆ ಬಲ್ಲೆ ಎಲ್ಲೆ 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 ಇತ್ತೆ ತಿಂಡಾತ ನನ್ನ 2 ವಾರ ಬಟಾಟೆ ಕೇನೋಚಿ ಅವೇ ಬೇಲೆ ಆಯ್ತು ಬಟಾಟೆ ಅಂಗಡಿ ಓಡಾವಿ ನಾನು 2 weeks ಬಟಾಟೆದ ಅಂಗಡಿ 2 weeks ಅಂದ yes 2 weeks everything food okay ini Maggie muka patte actually video mat pare phonaga actually I video mal parete an poye pira yanu camera off maltini amma enku Maggie bodu pande aik iji bale ni Maggie maltko rap uji nik jwara I budni matra ata panda ಆತು ಬೇಗ ಇಡೇ ಮುಟ ಕಣ್ಣೀರು ಬೈದು ಅಂಚನೆ ಮಲ್ತದೆ ನನ್ನ ಮಂಗೆ ಮಲ್ತದು ಬೋಡಿತ್ತಿನ ಮಾತ ಮಲ್ಪೌನ್ ತಿಂಪ್ಯಾವೆ ಜ್ವರ ಹತ್ತು ಗಿರ ಹತ್ತು ದಾದ ಇತ್ತ ಉಪ್ಪಡು ತೆಮ್ಮ ಒಪ್ಪಡು ಶೀತ ಅವಡು ಆ ಇಂಚನೇ ಬುಳ್ತದೆ ನನ್ನ ಮಂಗೆ ಮಲ್ಪುನಿ ತ್ಯಾನ್ ವಿಡಿಯೋ ಆನ್ ಮಲ್ತೆ ಆಗ ಮೊಬೈಲ್ ದೆಪ್ಪುನಗನೆ ಗೊತ್ತಾಡು ಪಾರ್ಪೋದು ರೂಮ್ ಬಾಕಿಲ್ ಪಾಡದು ಕುಲ್ಲಿ ಇಂಚನೇ ನಾನು ಬುಳ್ತುದು ಕಣ್ಣೀರು ಪಿದೆ ಕನತದೆ ನನ್ನ ಮಂಗೆ ಮಲ್ಪುನು ಸತ್ಯ ಬಟಾಟೆಲ್ಲ ಮುರಾಣಿ ಅಂಚನೆ ಮಲ್ತೀನಿ ಅನ್ ಮಲ್ತದು ಬಟಾಟೆ ರೇಪ ಮಲ್ಪರು ಅಂತ ಕೆನ್ನೆಕ್ಕು ನಾನು ಜ್ವರತ್ತ ಬಾಲೆ ಬುಲ್ಪುನ್ ಬುರ್ಚೇನೆ ಅನ್ ಮಲ್ತು ಕೊರ್ನಿ ಅವೇ ಸಿ ದಿಸ್ ಇಸ್ ವಾಟ್ ಹಿ ಡಸ್ ಎವ್ರಿ ಟೈಮ್ ಕಣ್ಣಲ್ಲಿ ನೀರು ಹಾಕೋದು ಅಳೋದು ನನ್ನನ್ನು ಮಂಗೆ ಮಾಡೋದು ತನಿಷಾ ತನಿಷಾ ಬಾಕಿಲ್ ದೆಪ್ಪು ಬಾಲೆ ಲುಕ್ ಎಟ್ ಯು ಪ್ರೂಫ್ ಡಿಡ್ ಯು ಸಿ ದಟ್ ಐ ಬಾಕಿಲ್ ಪಡ್ದದ್ದು ಆಯಕುಲ್ಲಿ ಬಿಕಾಸ್ ಆಗಿತ್ತು ಮ್ಯಾಗಿ ಬೋರ್ಡು ಮಲ್ಲೆಜ್ಜಿ ಅನ್ ಮಲ್ತು ಕೊರ್ಪೆ ಇನಿ ಬರ್ಡೇದ ರೀಸನ್ ಉಂಡತೆ ಅಂಚ ಇನಿ ಮಲ್ತು ಕೊರೋಡ ಆಪುಂಡು ಮಾತ್ರ ಯಾನಿಕಲೆ ಪ್ರೂಫ್ ತೋಚ್ಪಾಯ್ನಿ ಆಯ್ ಮುರಾಣಿಲ ಇಂಚನೇ ಬುಲ್ತದೆ ನನ್ನ ಮಂಗೆ ಮಲ್ತದು ಬಟಾಟೆ ಮಲ್ತದು ತಿಂತೀನಿ ಮಲ್ಪಾದ ತಿಂಡಿ ತನಿಷ್ ಯಾವ ಬಲ ತನಿಷ ಪೋ ಮ್ಯಾಗಿದ ಪ್ಯಾಕೆಟ್ ಕನ ತನಿಷ ತನಿ ಓಕೆ ಮಲ್ಲೆಜ್ಜಿ ಅಂತ ಹೊಚ್ಪಾವ್ಜಿ ಮ್ಯಾಗಿನ ಟಾಪ್ ರಾಮನ ಅವು ಯಾನಂಜಿ ಮಲ್ಪೈತೆ ಎಗ್ ಪಾಡ ಅವು ಬುಡು ಬಲೆ ಲೀವ್ ನೋ ಡೋಂಟ್ ಡೂ ದಟ್ ಮ್ಯಾಗಿಯ ಟಾಪ್ ರಾಮನ ಯಾನೊಂಜಿ ಎಗ್ ಪಾಡ್ದು ಮಲ್ಪೈತೆ ಚಿಕನ್ ಮ್ಯಾಗಿ ಬೋಡಾ ಇರ್ಕನ ಪರ ಮೋರುಡ್ದು ಓಕೆ ಬಲೆ ಫ್ಯಾನ್ ಆಫ್ ಲೈಟ್ ಆಫ್ ಬೊಕ್ಕೆ ಇರ್ಕನ ಪೇರು ಶೇಖರ್ ಮಾಮ ಬೊಚ್ಚೈತೆ ಬಾಲೆ ಕಂದ ಏನ ಮೋಕೆದ ಪ್ಲೀಸ್ ಕನಲೆ ಇರೆ ಗೋ ಮ್ಯಾಗಿ ಬೋಡೋ ಕನಲೆ ಯಾನಿರೆ ಕಾಸು ಕೊಟ್ಟರೆ ಓಕೆ ಡನ್ 5 ಕೊಲ್ಲೆ ಓಕೆ ಹಬಾ ಕೈಗೆ ಮೊಬೈಲ್ನ ಶಿಫ್ಟ್ ಮಲ್ಪೊಲೆ ಅಂದು ಎಂಕಿತ್ತೆ ರೀಸೆಂಟ್ ಅದು ಕೋಡೆನ ಮುರಾಣಿ ಚೆನ್ನಾಗಿ ಗೊತ್ತಾಯ್ನಿ ಅತ್ತೋ ಡ್ಯಾಡನ ಬಾಲೆ ಇದಕ್ಕೆ ಬೋರ್ಡಾ ಮಾತ್ರ ಇಟ್ಟು ನೀರು ಸರಿ ಕ್ಯಾಪ್ ಕ್ಲೋಸ್ ಆಪುಜಿ ಲೀಕೇಜ್ ಆಪು ಓಕೆ ಕೊನಲೆ ಬಟ್ ಡ್ಯಾಡ ಪರ್ಮಿಷನ್ ಅಲ್ಲ ತುಲ ಲೀಕೇಜ್ ಅವು 10 ನಿಮಿಷದ ಪೂರ ಬಾಟಲ್ ಇಡಪ್ಪು 10 ನಿಮಿಷದಿಂದ ಮಾತ್ರ ಇರ ಕಣ್ಣುಡು ನೀರು ಇಜ್ಜಿ ಯಾಕಾಡಿತ್ತು ಇಜ್ಜಿ ಓಕೆ ಕನಲೆ ಚಿಕನ್ ಇನಿ ಬರ್ಡೇ ಅಂದ್ ಬಾಲೆ ಇನಿ ಇತ್ತೆ ಮ್ಯಾಗಿ ತಿಂಡ ಈ ಮ್ಯಾಗಿ ತಿನ್ನಂದು ಏತ್ ದಿನ ಆಂಡ್ 1 ಮಂತ್ ಆಂಡ ಸತ್ಯ ನನ್ನ ಇನಿ ತಿಂದ ನನ್ನ 1 ಮಂತ್ ಇಚ್ಚಿ ಮ್ಯಾಗಿ ಬಾಲೆ ಅವು ಹೆಲ್ತ್ ಗೆಡ್ಡೆ 3 ವೀಕ್ಸ್ ಇಚ್ಚಿ 3 ವೀಕ್ಸ್ ಇಜ್ಜಿ ಕೇನರನೆ ಬಲ್ಲಿ ನಡ ಮ್ಯಾಗಿದ ಸುದ್ದಿ ದೆಪ್ಪರೆ ಬಲ್ಲಿ ಹಿಂಗೆ ಗರ್ವ ಬರ್ಪುಂಟಾನೆ ಶಿನಿ ಬರ್ಡೇ ಅಂದ್ ಮಾತ್ರ ಅವ ರಾತ್ರಿ ವನಸ್ ಮಲ್ಪೋಡು
ఇజునైతే మ్యాగీ తిను బొక్క పిరా ఊను రాత్రి చెప్పునాగా యుల్ బి ఫుల్ ಇಂದಾಕನ ಅಬ್ಬ ಒಲ್ಪ ಮೋನೆಗೆ ಹಾಕೊಂಡು ಒಲ್ಪದ ಇತ್ತೆ ಓದಪಾರೆ ಉಂಡು ಟೈಮ್ ಆಂಡು 7:20 ಆಂಡು ಟೈಮು ಓದಾರೆ ಮಾತ ಉಂಡು ಟೆಸ್ಟ್ದ ದಿನ ಕೈತಲ್ ಬರೋನುಂಡು ಎಂಕುಲು ಏತ್ ಪಾತಿರೊಂದುಲ್ಲ ಯಾನ ತನಿಷ್ಲ ವೀಡಿಯೋ ಇತ್ತೈತೆ ಮಸ್ತ್ ಲಾಂಗ್ ಆಪುನ ನಿಕ್ಕಲಿಗೆ ಬೋರ್ ಆಪುನ ದಾದನ ಸೊ ಇನ್ನಿಕ್ಕೆ ಸದ್ಯಕ್ಕೆ ಯಾವು ಅಂತ ತೋಚು ನೀನೇತ ವೀಡಿಯೋಲ ಎಂಡ್ ಬಂದ್ಫೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಬಾಯ್